ನಮಸ್ತೆ ಮಾತಾಡಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಶೇಸ್ ಬ್ಲಾಗ್ಸ್. ಫ್ರೆಂಡ್ಸ್, ಯಾನಿನಿ ಜಾತ್ರೆ ಪೋಂದುಲ್ಲೆ, ಪುತ್ತೂರು ಜಾತ್ರೆ ಪೋಂದುಲ್ಲೆ. ಯಾನು ಫಸ್ಟ್ ಟೈಮ್ ಪೋಂದುಲ್ಲೆ. ಯಾನು ಇಡೇ ಮುಟ್ಟ ಪುತ್ತೂರು ಜಾತ್ರೆ ಪೋತುಜಿ ಅಂಚ ಎನ್ನ ಅಕ್ಕನ ಪುಲ್ಯಲೆಗ್ 2 ಜನಕ್ಕೆ ತುಲಾಭಾರ ಸೇವೆ ಉಂಡಿನಿ. ಅಂಚ ಐನು ಪೂರ ತೂಕ ಅವಕ್ಕ ಜಾತ್ರೆಗಳ ಪೋಯ್ಲೆ ಕಾಪುಂಡು ಬಂಡದು ಪಿದಾಡ್ದೆ ತೂಕ ಅಲ್ಪ ಕೆಲ ಒಂಜಿ ವೀಡಿಯೋಗಳೇನು ಎಂಕ್ ತೀರ್ನಂಚಿನ ಕೆಲ ಒಂಜಿ ವೀಡಿಯೋಗಳೇನು ನಿಗಲಿ ಮಂತುಜುವೆ ಬಕ್ಕ ತೂಕ ಪೊಯ್. ಮುಲ್ಪ ನಮ್ಮ ಗಮನಿಸಾಡಿನ ವಿಷಯದಾಯ್ತ ಪಂಡ ತುಲೆ ದೊಂಪ ಪಾಡ್ದಿರು ಮಡಲ್ದ ಶಾಮಿಯಾನ ಮಿನಿ ಉಲೆಜ್ಜಿ ಸಂಪ್ರದಾಯವಾದ ದುಂಬುದ ಕಲುಡೆಂಚ ಪಾಡೊಂದಿತ್ತರ ಮಡಲ್ದ ದೊಂಪ ಅವೇ ರೀತಿ ಪಾಡ್ದಿರು ತುಲೆ. ತುಲಾಭಾರ ಸೇವೆ ಇತ್ತಿನಕ್ಲು ದೇವಸ್ಥಾನ ಸುತ್ತು ಬತ್ತದು ಹರಿತಾರಾಯಿ ಪಿಂಗಾರ ಪದೊಂದು ಸುತ್ತು ಬರೋಡು ಸುತ್ತು ಬತ್ತಲಿಕ್ಕೆ ಬುಕ್ಕ ಅಲ್ಪ ಕ್ಯೂ ಉಂತುದು ಅಗ್ಲತಿಲಕನು ಪೋಂಡು. ಅಲ್ಪನೆ ಗುಂಡದ ಬಾಕಲ್ಡು ಕನ್ನಡ ಬರವದ ಒಂಜಿ ಶಿಲಾ ಶಾಸನಲ ಇತ್ತುಂಡು. ಅವು ಬರವು ಕನ್ನಡನೇ ಆಂಡ ಓದಿರ ಪೇಜಿ ಅಂಚ ಒಂಜಿ ವಿಡಿಯೋ ಮಂತೆ. ದೇವರ ನೋಡು ದೇವರು ಗಾಡಿ ಕೈ ಎರಡು 250 ಹಾಂ ಹಾಂ ವಾದ್ಯ ವಿದ್ಯಾಭ್ಯಾಸ ಎಲ್ಲ ವ್ಯಾವಹಾರಿಕ ಉದ್ಯೋಗ ಕೆಲಸಗಳ ಕ್ಷೇತ್ರದಲ್ಲಿ ಸರ್ವತೋಮುಖ ಕ್ಷೇಮಾನುಭವವನ್ನು ಮುಂದಕ್ಕೆ ರೈತರ ಭಾಗದಲ್ಲಿ ಬರತಕ್ಕಂತಹ ಕಷ್ಟ ನಷ್ಟಗಳು ಅನಾರೋಗ್ಯಗಳು ಗ್ರಹಚಾರಗಳು ಎಲ್ಲ ದುರಿತ ದೋಷಗಳನ್ನು ನಿವಾರಣೆ ಮಾಡಿ ಶ್ರೇಯಸ್ಸು ಯಶಸ್ಸು ಕೀರ್ತಿ ಸದ್ವಿದ್ಯೆ ಸದ್ಬುದ್ಧಿ ಪುತ್ರ ಪವಿತ್ರ ಧನಕನ ಉತ್ತರೋತ್ತರ ನೆಲೆ ನಿಂತು ಭೂಮಿಯಲ್ಲಿ ನಮ್ಮ ಕುಟುಂಬ ವಂಶಾಭಿವೃದ್ಧಿಯಾಗಿ ಹುಣ್ಣಿಮೆ ಚಂದ್ರನಂತೆ ಪ್ರಾಜ್ವಲ್ಯವನ್ನು ಅವರು ಬೆಳಗುವಂತಹ ಯೋಗ್ಯತೆಯನ್ನು ಒದಗಿಸಬೇಕು. ಮಸ್ತ್ ಬಿರಾಕದೊಂದು ಅಶ್ವತ್ಥ ಮರ ಹತ್ತೊಸುದ ಮರ ಐನೊಂಜಿ ವೀಡಿಯೋ ಮಂತ್ ತುಜ್ಪಾಗ ಬಾತು ಗೋಲ್ಡ್ ಫಿಶ್ ಉಂಡು ಅವು ತಡಿಟ್ಟುಂಡು ಅಂದ ಮೂಲು ಬಾತು ಕರೇಟದುಲ್ಲ ತೆಪ್ಪ ಅವರು ಮಲ್ಲ ಮೀನು ಬರೋದಿಲ್ಲ ತಂಚಿಡ್ದು ಮಸ್ತ್ ಮಲ್ಲೆ ಉಂಟದ ಮಾತ್ರ ಎದುರು ಮಿತ್ತು ಬರಪುಜಿ ಕೆಂಪು ಕಲರ್ ಅದ ಪುರಿ ತಿಂದಿರ ಬರ್ತೇನೆ ನಾನು.
ಎನ್ನ ವೀಡಿಯೋ ಗೀತ ಅಣ್ಣ ಕಾಡು ಬತ್ತನೆ ಅವು ಮೇಲಿಗೆ ಬಾತು ತಿನ್ನು ಪೂಜಾ ಇಲ್ಲೇನು ತಿನ್ನುವತ ಬಾತುಗೂ ಸೆಕೆ ಒಂದತ್ತ ಚೂರ್ಲಾ ಸೆಕೆ ಒಂದತ್ತ ನೀರ್ದ ಹುಳ ಇಪ್ಪನತಾವು ನೀರ್ದ ಮೇಲ್ದ ಕುಲ ಕುಲೊಂದು ಇಪ್ಪನತ ನೀರು ಪ್ರತಿಬಿಂಬ ತೋಜಿನ ತುಲ ನೀರು ಪ್ರತಿಬಿಂಬ ತೋಜಿನ ತುಲ ಎತ್ತು ಬರಲೊಂದು ನೀರು ಪ್ರಕೃತಿನ ತೂಯಿಲ ಕಾಂಡತ ಸೀನು ಬಾರಿ ಹೋಗಿ ತುಯಿನಾತ್ ಬಡಿ ಪೂಜಾತ ಎಲ್ಲರೂ ನೋಡಿ ಇಲ್ಲಿ ಕೈ ಉಂಟು ಒಣಸಿದ ಹಾಲ್ಡುಲ್ಲ మనసులో వాళ్ళు లెక్క మనసు రెడీ అవునుండు బాబుడు అంతే రెగ్యులర్ మనసు ಏರಿ ಮುಂತುಂತು ಸಾಕಾಯ್ದೆ ಒಣಸಲ್ಲಿ ಏಪ ಒಣಸಲು ಎಂಕ್ಲೆಗೆ ಅವಳು ದೊಂಬು ತಡೆಯರ ತೀರೊಂದು ಜಂಡು ಅಂಚಾದ ಸಂತೆ ತಿರುಗಿಯರ್ಲ ಸರಿ ಕಟ್ಟು ಪೊಯರಾಚಿ ಅಕ್ಕನ ಮಗಳಂತೆ ಮುಂಚಿದ ತೊಂಡಲು ಬೊಕ್ಕ ಎಂಕ್ಲು ತಡೆಯರಾಪು ಸ್ವಲ್ಪ ದೊಂಬು ತಡೆಯರಾಪುಜಿ ಪಂಡದು ಒಂತೆ ಸಿದ ಭತ್ತ ಆತುಲ ಖಾರ ಇತ್ತಲ್ಲ ದೊಂಬು ಇಂತ ತಡೆಯರದಿರೊಂದು ಜಂಡು ದೊಂಬು ಹೊರಪೊಯ್ ಮುಲ್ತು ಫ್ರೆಂಡ್ಸ್ ಎಂಕ್ಲು ಮಧ್ಯಾಹ್ನ ಒಣಸಾದು ಕಾಲು ಪಡ್ದು ಭತ್ತ ಒಂಚೂರು ಸಂತೆ ತಿರ್ಗ್ಯ ಸಂತೆಡು ಯಾನೊಂಜಿ ಬ್ಯಾಗ್ದ ತೊಂಡೆ ಬೊಕ್ಕ ಒಂಜಿ ಕುತ್ಪೆದ ತೊಂಡೆ ಬಾರಿ ಸೋಕು ತೋಜಿನ ಎಂಕ್ ಚಾದಿಯರೆ ಫ್ರೈಡ್ ತಂದೆ ತೊಂಡೆ ಅಂಚ ಹಿಡ್ದು ಬೊಕ್ಕ ಸೀದಾ ಭತ್ತ ಇಲ್ಲಾಗ ಭತ್ತದ ಇತ್ತಲಂಜನೆ ಸೆಕೆಟ್ ತಡೆಯರ ತೀರು ಜಲ್ಪ ಬೆಂಚಲ್ಲ ಹೊರ ಪೋದು ಇಲ್ಲಡೆ ಪೋದು ಎತ್ತಲ ಯಾವ್ದಾವುದಿತ್ತಲ್ಲ ಆತ ಸೆಕೆ ಸೊ ಫ್ರೆಂಡ್ಸ್ ಈ ವಿಡಿಯೋ ತೂಯರತ್ತ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕ್ಲೆ ಅಂಜನೆ ಶೇರ್ ಮಾಡ್ಕ್ಲೆ ಏನು ಮಾತ ನಿಕ್ಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ನಿಕ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಕ್ಲೆ ಎನ್ನ ಚಾನಲ್ ಸಪೋರ್ಟ್ ಮಾಡ್ಕ್ಲೆ ಏನೊಂದು ನನ್ನ ಒಂಜಿ ವ್ಯತ್ಯಸ್ತವಾದ ವಿಡಿಯೋ ಇಟ್ಟು ನಿಕ್ಲ ತುಂಬ ಬರ್ಪೆ ಅಡೆ ಮುಟ್ಟ ಈ ವಿಡಿಯೋ ತೂಯಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆದು